ನಮಸ್ಕಾರ ಮತ್ತರಿಗ್ಲ ನಮ್ಮ ಕುಡ್ಲಾಟು ಸಿಂಗಪುರ್ ಚಾನಲ್ಗೆ ಸ್ವಾಗತ. ಇನ್ನು ನಮ್ಮ ಒಲ್ಪ ಒಂದಿಲ್ಲ ಅಂದನಿಕ್ಲಿ ಸ್ಕ್ರೀನ್ ಹೆಡ್ ಗೊತ್ತಾದಿಪ್ಪು ಸೆಂಟೋಸ್ ಅಡಿಕ್ನ ಯೂನಿವರ್ಸಲ್ ಸ್ಟುಡಿಯೋ ಒಂಜಿ ಮಸ್ತ್ ಫೇಮಸ್ ಆಯ್ನ ಟೂರಿಸ್ಟ್ ಅಟ್ರಾಕ್ಷನ್ ಪ್ಲೇಸ್. ಮುಲ್ಪ ಮಸ್ತ್ ರೈಡ್ಸ್ ಪೂರ ಇಪ್ಪುಂಡು ಅವೆತ ಒಂಜಿ ಎಲ್ಲ ನೋಟನ್ನು ನಿಕ್ಲೆಗೋಸ್ಕರ ಶೇರ್ ಮಲ್ತೊಂದುಲ್ಲೆ. ಯೂನಿವರ್ಸಲ್ ಸ್ಟುಡಿಯೋ ತುಲ ಈ ಮಸ್ತ್ ರೈಡ್ಸ್ ಇಪ್ಪುಂಡು, ರೋಲರ್ ಕೋಸ್ಟರ್ ರೈಡ್ ಬುಕ್ಕ ಥೀಮ್ಡ್ ಕೆಲವು ಗೇಮ್ಸ್ ಇಪ್ಪುಂಡು, ಡೈನೋಸರ್ ವರ್ಲ್ಡ್ ಬುಕ್ಕ ಡಿಸ್ನಿ ವರ್ಲ್ಡ್ ಇಂಚ ಮಸ್ತ್. ಮುಖ್ಯವಾದ ಒಂದು ಕಣ್ಣಿಗೆ ಪರ್ಬ ಬುಕ್ಕ ನಿಕ್ಲ ಅಡ್ವೆಂಚರ್ ಪ್ರಿಯರಾದಿತ್ತೆರೆಂಡ ನಿಕ್ಲೆಗ್ ಒಂದೊಂಜಿ ಮಲ್ಲ ಎಕ್ಸೈಟಿಂಗ್ ಇನ್ನ ಜಾಗ ಅಂದೆ ಪನೊಲ್ಲಿ ಬಲ್ಲೆ ತೂಕ ಯೂನಿವರ್ಸಲ್ ಸ್ಟುಡಿಯೋದಲ್ಲ ಇದಾದ ಪೂರ ಉಂಡು ಪಂದು ಒಂದು ಯಾನ್ ನಿಕ್ಲೆಗ್ ವಿಜುವಲ್ ಟ್ರೀಟ್ ಪಂದ್ ಕೊರೊಂದಲ್ಲ. ಸೊ ಒಂದೇಟಿ ಅನ್ನ ಯಾಂದಾಲ ಪಾತಿರ್ಚಿ ನಿಖಿಲ್ ತೂದು ಎಂಜಾಯ್ ಮನ್ಪ್ಲೆ ಬೇತೆ ಬೇತೆ ಸೆಟ್ಟಿಂಗ್ಸ್ ಬುಕ್ ಅವಿತ ಉಲೈ ಒಂಜಿ ಬೇತಿನೇ ದುನಿಯಾ ಅಂದ ಪನೊಲ್ಲಿ ಅಲ್ಪ ಬೇತೆ ಬೇತೆ ಕಾನ್ಸೆಪ್ಟ್ ಇಪ್ಪುಂಡು, ಬೇತೆ ಬೇತೆ ಥೀಮ್ ಇಪ್ಪುಂಡು. ನಿಖಲ್ ವಾ ಟೈಮ್ ಡು ವಿಸಿಟ್ ಮನ್ಪರ ಅಪಗ ವಾ ಸೀಸನ್ ಉಂಡು ಅವೆತ ಪ್ರಕಾರ ಅಲ್ಪ ಡೆಕೋರೇಷನ್ಸ್ ಪೂರ ಇಪ್ಪುಂಡು. ಒಂದು ಮಿಡ್ ಆಟಮ್ ಫೆಸ್ಟಿವಲ್ ಟೈಮ್ ಇತ್ತನೆ ಹಿಡ್ದಾದ್ರೆ ಅಲ್ಪ ಪೂರ ಕಲರ್ಫುಲ್ ಡೆಕೋರೇಷನ್ಸ್ ಲ್ಯಾಂಟರ್ನ್ ಪೂರ ತೋಜುಂಡು. ಪಿಕ್ಚರಿಸ್ಟಿಕ್ ಪ್ಲೇಸ್ ನಿಕ್ಲೆಗ್ ಫೋಟೋಸ್ ತೆಪ್ಪಡು ಪೊರ್ಲು ಫೋಟೋ ಬರೋಡು ಪಂಡ ಮುಲ್ಪ ಮಸ್ತ್ ಜಾಗಡು ದೆಪ್ಪೊಲಿ ಬೇತೆ ಬೇತೆ ಪೋಸಸ್ ಬೇತೆ ಬೇತೆ ಬ್ಯಾಕ್ಗ್ರೌಂಡ್ ಪೂರ ಉಂಡು. ಬಲೆ ತುಕ ಒಂಜಿ ರೌಂಡ್ ಹಾಕದ ಬರ್ಕ ಯೂನಿವರ್ಸಲ್ ಸ್ಟುಡಿಯೋ. ಗ್ಲಾಸ್ ದೆಪ್ಪು ಸ್ವಲ್ಪ ಬೇತೆ ಬೇತೆ ಥೀಮ್ ಅಂಚನೆ ಬೇತೆ ಬೇತೆ ರೈಡ್ಸ್ ಕೆಲವು ಜೋಕ್ಲಿಗೆ ಸೂಟ್ ಆಪ್ನಂಚಿನ ಬುಕ್ಕ ಏಜ್ ರಿಸ್ಟ್ರಿಕ್ಟೆಡ್ ಶೋಸ್ ಬುಕ್ಕ ಕೆಲವು ಆಕ್ಲ ಒಂಜಿ ವೆಹಿಕಲ್ ಇಪ್ಪು ನೈಟ್ ಕುಲೊಂದು ನಮ್ಮ ಪೂರ ಸುತ್ತು ಲೆಕ್ಕ ಅವೇ ಒಂದೊಂದು ಜಾಗಗಳೇ ತುಂಬಿಕೊಂಡು ಒಂದು ಸೆಸಾಮಿ ಸ್ಟೇಟ್ ದತ್ತಷ್ಟು ಒಂದು ಫುಲ್ ಕತ್ತಲೆ ಉಂಡು. ಮತ್ತು ಮಧ್ಯೆ ಕೆಲವು ಲೈಟ್ ವಿಜುವಲ್ ಎಫೆಕ್ಟ್ಸ್ ಪೂರ ಪೊರ್ಲಿಪ್ಪುಂಡು. ಇಡೇ ಪೂಂಡ ಆಲ್ಮೋಸ್ಟ್ ಒಂಜಿ ದಿನ ನಮಕ್ ಬೋರ್ಡ್ ಹಾಪುಂಡು ಪೂರ ರೈಡ್ಸ್ಗೆ ಪೋರ ಬಂಗ ದಾಟ್ ಪಂಡ ಲೈನ್ಸ್ ಕೆಲವು ರೈಡ್ಸ್ ಮಸ್ತ್ ಫೇಮಸ್ ಆದಿಪ್ಪುಂಡು. ಐಟ್ ಲೈನ್ ಲಾಂಗ್ ಇಪ್ಪುಂಡು, ಸ್ಪೆಷಲಿ ಜೈಂಟ್ ರೋಲರ್ ಕೋಸ್ಟರ್ ಬೊಕ್ಕ ಪಿರೊಂಜಿ ಬತ್ತದು ಮಮ್ಮಿ ಥೀಮ್ಡ್ ಒಂಜಿ ರೈಡ್ ಉಂಡು ಅವು ಮಸ್ತ್ ಫೇಮಸ್. ಅಲ್ಪ ಕ್ಯೂ ಮಸ್ತ್ ಇಪ್ಪುಂಡು. ಸೊ ನಮ್ಮ ಕ್ಯೂ ಉಂತುನ ಟೈಮ್ಲ ನಮ್ಮ ಕನ್ಸಿಡರ್ ಮನ್ಪೊಡಪುಂಡು. ಸೊ ನಿಕಲ್ ಕಾಂಡೆ ಒರ್ಂಬ 10 ಗಂಟೆಗೆ ಅಡಿ ಪೋಯಾಂಡ ಬಯ್ಯ ಹಾಪುಂಡು ಪಿದೈ ಬನ್ನಾಗ ಫುಲ್ ಡೇ ಒಂಜೊಂಜಿ ರೈಡ್ ಪೋದು ಬತ್ತದ ಬನ್ನಾಗ ಫುಲ್ ಸಾಕಾದ ಬರ್ತದೆ. ಬಟ್ ನಿಕ್ಲೆಗ್ ಈ ರೋಲರ್ ಕೋಸ್ಟರ್ ರೈಡ್ ಪೂರ ಮುಟ್ಟಿ ನಿಕ್ಲೆ ಎಂಜಾಯ್ ಮನ್ಪರ ಬುಕ್ಕ ಸ್ಕೇರಿ ಸ್ಟಫ್ ಗೋಸ್ಟ್ ಹೌಸ್ ಅವು ಪೂರ ಎಂಜಾಯ್ ಮನ್ಪರಣ ಒಂದು ಇಪ್ಪೋಲಿ ಒಂದು ದಿ ಮಮ್ಮಿ ಕಾನ್ಸೆಪ್ಟೆಡ್ ಮಲ್ತನ ಮುಂದೆ ಇತ್ತವಳೆ ಪುನಗ ಚುರುಪೋಡಿಗೆ ಹಾಕ್ಕೊಂಡು. ಸೊ ಈಜಿಪ್ಟ್ದ ಮಮ್ಮಿ నేను ರೀಕ್ರಿಯೇಟ್ ಮಾಡ್ತೀರ ದಿ ಮಮ್ಮಿ ಮೂವಿ ಉಂಡದು ಅವೆತ ರೀಕ್ರಿಯೇಷನ್ ಒಂದು. ಸೊ ಅಲ್ಪ ಡೀಟೇಲಿಂಗ್ ತುಲೆ ಏತು ಶೋಕ್ ಮಂದಿರ್ ಪಂದು. ಸೊ ಸಿಂಗಪೂರ್ದ ಟೂರಿಸ್ಟ್ ಅಟ್ರಾಕ್ಷನ್ ಪ್ಲೇಸ್ಡ್ ಯೂನಿವರ್ಸಲ್ ಸ್ಟುಡಿಯೋ ಟಾಪ್ ಆಫ್ ದ ಲಿಸ್ಟೆಡ್ ಬರ್ಪುಂಡು. ಕೆಲವೇ ರೇಡಿ 2 ದಿನ ಎಲ್ಲ ಪೊಪ್ಪೇರು ಬುಕಲ್ತ ಎಂಟ್ರಿ ಟಿಕೆಟ್ ಬರ್ತದೆ ನಿಕ್ಲೆಗ್ ನಾರ್ಮಲ್ ಟಿಕೆಟ್ ಎಲ್ಲ ದೆಪ್ಪೊಲಿ ಅತ್ತನ ಎಕ್ಸ್ಪ್ರೆಸ್ ಲೇನ್ ಪಂದಿಪ್ಪುಂಡು. ಎಕ್ಸ್ಪ್ರೆಸ್ ಲೇನ್ ನಿಖಲ್ ದೆತ್ತಂಡ ನಿಕ್ಲೆಗ್ ಸಪ್ರೇಟ್ ಕ್ಯೂ ಇಪ್ಪುಂಡು. ನಿಖಲ ಕ್ಯೂಟ್ ಉಂತೊಡು ನಿಜಿ ಪೂರ ರೈಡ್ ಈಸಿ ಇಟ್ಟು ಪೋಲಿ. ನೆಕ್ಸ್ಟ್ ತುಲೊಂದು ಜುರಾಸಿಕ್ ಪಾರ್ಕ್ದ. ಸೊ
ಡೈನೋಸಾರ್ದ ಮಲ್ಲ ಮಲ್ಲ ತೆತ್ತಿದ್ದು ಪೂರ ಅಲ್ಪ ದಿಪ್ಪೇರು ಐಟ್ ಕೆಲವು ರೈಡ್ ಇಪ್ಪುಂಡು. ಕೆಲವು ರೈಡ್ಸ್ಗೆ ಹೈಟ್ ರೆಸ್ಟ್ರಿಕ್ಷನ್ ಇಪ್ಪುಂಡು, ಈತ ಹೈಟ್ ಕಮ್ಮಿ ಇತ್ತಂಡ ಮುಗ್ಗುಚೇರು. We will soon be arriving at Outpost B. There, you will be with our purchase. All parked left. Flood warning is in effect for the Outpost B area. Your boat will proceed back to the unloading area immediately. We have a breach of the retaining fence at Outpost B. Begin Outpost B evacuation immediately. ಡಿಸ್ನಿಲ್ಯಾಂಡ್ ವಿಜುವಲ್ಸ್ ಮಸ್ತ್ ಶೋಕ್ ಇಪ್ಪುಂಡು. ನಮ್ಮ ಪೋಸ್ಟ್ ಕಾರ್ಡ್ ಫೋಟೋ ನೆಂಚೆಪ್ ನಂಚನೆ ಇಪ್ಪುಂಡು. ಮುಲ್ಪ ನಮಕ್ ಏತ್ ಫೋಟೋ ಬೋರ್ಡುನೆಲ್ಲ ದೆಪ್ಪುಲಿ ಕಲ್ಪ ಮ್ಯಾಸ್ಕತ್ ಸೆಪ್ನಿತ್ತೆ. ಡಿಸ್ನಿ ವರ್ಲ್ಡ್ ಮಿಕ್ಕಿ ಮೌಸ್, ಮಿನಿ ಮೌಸ್, ಡೊನಾಲ್ಡ್ ಡಕ್ ಅವು ಪೂರ ಅಲ್ಪ ಇಪ್ಪುಂಡು. ಐತೊಟ್ಟಿಗೆ ಉಂತುದು ನಮ್ಮ ಫೋಟೋ ದೆಪ್ಪುಲಿ ಬುಕ ಕೆಲವು ಕಾರ್ಟೂನ್ ಕ್ಯಾರೆಕ್ಟರ್ಸ್ ಅಕ್ಲೆಲ್ಲ ಅಲ್ಪ ಇಪ್ಪೇರು, ಮ್ಯಾಸ್ಕತ್ ಸ್ವಲ್ಪ ಇಪ್ಪೇರು. ಐತೊಟ್ಟಿಗೆ ಉಂತುದು ನಮ್ಮ ಫೋಟೋ ದೆಪ್ಪುಲಿ. ಆ್ಯಂಡ್ ಒಂಜಿ ಇಡೆಪುನಗ ಕಂಫರ್ಟೇಬಲ್ ಚಪ್ಪಲ್ ಪಾಡೊಂದು ಪೋಡು ಮಸ್ತ್ ನಡಪೋಡು, ಇಡೀ ದಿನ ನಡಪೋಡು. ಸೊ ಒಂದು ಪೋಯಿನ ವರ್ಷ ಅಕ್ಟೋಬರ್ ನವೆಂಬರ್ ಟೈಮ್ಡ್ ದಿನ ವಿಡಿಯೋ ಆ ಟೈಮ್ಡ್ ಆಡೆ ಪೋನಾಗ ಪಿರೊಂಜಿ ಕೊಡೆ ಪತೊಂದು ಪೋಡು ಬರ್ಸ ಬತ್ತಂಡ ಬರ್ಸಗಾಪುಂಡು ಇಜ್ಜಿಂಡ ದುಂಬುಗಾಪುಂಡು. ಎನ್ನ ಈ ವಿಡಿಯೋದ ಕ್ರೆಡಿಟ್ ಎನ್ನ ಕಸಿನ್ ನಯನ ಬುಕ್ಕ ಪ್ರಜ್ವಲ್ಗೆ ಕೊರೊಂದುಲ್ಲೆ ಅಕ್ಲಿ ಅಂಕ ಈ ವಿಡಿಯೋ ಮಲ್ತ ಕೊರ್ನು. ಥ್ಯಾಂಕ್ ಯು ಪ್ರಜ್ವಲ್ ಆ್ಯಂಡ್ ನಯನ. ಯೂನಿವರ್ಸಲ್ ಸ್ಟುಡಿಯೋದ ಮಲ್ಲ ಹೈಲೈಟ್ ಅದು ಪಂಡ ಅಲ್ಪ ಸ್ಕ್ರೀನ್ಡ್ ತೋಜನ ಮಲ್ಲ ಗ್ಲೋಬ್ದ ಲೆಕ್ಕ ಉಣ್ಣತ್ತ ಅವು ಸುತ್ತೊಂದಿಪ್ಪುಂಡು ಐತ ಕೈತಲ್ಡ್ ಮಿಸ್ಟ್ದ ಲೆಕ್ಕ ಬರೊಂದಿಪ್ಪುಂಡು ಐತ ಎದುರು ಉಂತದ್ದು ಫೋಟೋ ದಿತ್ತನ ಮಸ್ತ್ ಶೋಕ್ ಬರ್ಪುಂಡು. ಸೊ ನಿಖಲ್ ಏ ಪಂಡ ಸಿಂಗಪುರ್ ಬತ್ತನ ಯೂನಿವರ್ಸಲ್ ಸ್ಟುಡಿಯೋಗು ಖಂಡಿತ ಪೋಲೆ ನಿಕ್ಲೆಗ್ ಕರಾವಳಿ ಸಾಡ್ ಬರ್ಪುನ್ನ ಅಡ್ವೆಂಚರ್ ರೈಡ್ಸ್ ಪೂರ ಇಷ್ಟ ಪಂಡ ಒಂದು ಮಸ್ತ್ ಇಷ್ಟ ಅವು. ನಿಕ್ಲೆಗ್ ಇನ್ನಿತ ವ್ಲಾಗ್ ಖುಷಿ ಆ್ಯಂಡ್ ಪಂದೆನ್ನಿವೆ. ನಾನೊಂಜಿ ಹೊಸ ವಿಷಯದ ಬಗ್ಗೆ ಪಾತಿರಂದು ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ಕಗ ಸೊಲ್ಮೆಲ್ಲು.